Hi guys, welcome back to my YouTube channel. ಯಾನ್ ನಿಕ್ಲೆನ ಮೋಕೆದ ಸೌಮ್ಯ ಗೌಡ ಬೆಳ್ತಂಗಡಿ. ಎಂಚುಲ್ಲರ್ ಪೂರ? ಯಾನ್ ಸೌಖ್ಯೊಲ್ಲೆ, ನಿಕ್ಲ ಸೌಖ್ಯೊಲ್ಲರ್ ನೆನ್ನಿದೆ. ನಿಕ್ಲೆಗ್ ಒಂಜಿ ವೀಡಿಯೋ ತೋಜಾವೆ. ಎಂಕ್ಲೆನ ಇಲ್ಲಲ್ದ ಕೃಷಿತ್ತ ಚೂರು ಕೃಷಿ ಮಲ್ಪರಗಂದು ಪಿದಾಡಿಯಾ, ಬಟ್ ಅವು ಎಂಚೆಂಚಿನ ಆದು ಪೋಂಡು. ನಿಕ್ಲೆ ತೋಜಾವೆ ತೂಲೆ, ನಿಕ್ಲೆ ತೋಜಾವೆ ತೂಲೆ. ಇಂದೆ ಮೂಲೊಂಜಿ ಗುಂಡಿಂಡು, ಮುಲ್ಪೊಂಜಿ ಗುಂಡಿ, ಮುಲ್ಪೊಂಜಿ ಗುಂಡಿ, ಮುಲ್ಪೊಂಜಿ ಗುಂಡಿ, ಒಂದು ಸ್ಪ್ರಿಂಕ್ಲರ್ದ ಕುಟ್ಟಿ. ಮುಲ್ಪ ಪೂರ ಒಂಜೊಂಜಿ ಗುಂಡಿ ಉಂಡು, ತೋಜುಂಡ? ಬಟ್ ಅವು ಇತ್ತ ಗುಂಡಿ ತೋಜೊಂದಿಜ್ಜಿ. ದಾಯೆ ಪಂಡ ಜೆ ಸಿ ಪಿ ಪೂರ ಜೆ ಸಿ ಪಿಡ್ ಗುಂಡಿ ಮಲ್ಪೈನ. ಒಂಜಿ ಈತ್ ಜಾಗಗ್ ಗುಂಡಿ ಮಲ್ತುನ. ಅವು ಗುಂಡಿ ಮಲ್ತುನ ಪಂಡ ಗುಂಡಿ ಪೂರ ಕರೆಕ್ಟ್ ಆತುಂಡು ಮಲ್ತುನ. ಆಂಡ ಬರ್ಸಗ್ ಫುಲ್ ಬೊಲ್ಲ ಪೋಂಡವ. ಎಂಕ್ಲ ಎನ್ನಿದಿಜ್ಜಾಂಡ್ ಇಂಚ ಪೂರ ಆಪುಂಡು. ಉಂದು ಒಂದು ಪೈಪ್ ಲೈನ್ ಮಲ್ತುನ. ಪೈಪ್ ಲೈನ್ ದಕ್ಲೆನ ಬರ್ರ ಪಂದ್ ಬೊಲ್ಪುರ್ದು ಬಯ್ಯ ಮುಟ್ಟ ಆತುಂಡು, ರಡ್ಡ್ ದಿನ ಆತುಂಡು. ಅವು ಕತ್ತಲೆಗ್ಲ ಪಿರ ಅಕ್ಲೆ ಉಂತಾದ್ ಮಲ್ಪದ್ನ ಕರೆಕ್ಟ್ ಆದ್ ಒರಣೆ ಫುಲ್ ಆವಡ್ಂದ್ ಅಕ್ಲೆ ಮಲ್ತುದು ಪೂರ ಪೋಯೆರ್ ಅವ. ಬಟ್ ಇತ್ತೆ ಮಣ್ಣು ದಾಲೆಜ್ಜಿ, ಮಣ್ಣು ಫುಲ್ ಬೊಲ್ಲ ಪೋತುಂಡು. ಪೈಪ್ ಲೈನ್ ಮಾತ್ರ ತೋಜೊಂದುಂಡು ಅವ. ತೂಲೆ, ಮಸ್ತ್ ಬೇಜಾರಾಪುಂಡು. ಏತೇತ್ ಖರ್ಚಿ ಮಲ್ತುದು ಫುಲ್ ಮಣ್ಣು ಫುಲ್ ಪೋತುಂಡು. ತೂಲೆ, ಮಸ್ತ್ ಗುಂಡಿ ಮಲ್ತಿತ್ತ. ಇಂಚಿರ್ದು ಮಿತ್ತುಡು ಬತ್ತನ ಫುಲ್ಲು ಮಣ್ಣು ಎಂಕ್ಲ ಜಾಗದವೆ. ಮಣ್ಣು ಫುಲ್ಲು ಬೊಲ್ಲ ಪೋಂಡಾವ. ಇತ್ತೆ ತೋಜುನ ಪಂಡ ಪೈಪ್ ಲೈನ್ ಮಾತ್ರ. ಫಸ್ಟ್ ಗುಂಡಿ ಮಲ್ತನ, ಗುಂಡಿ ಮಲ್ತಾಯಿ ಬೊಕ್ಕ ಪೈಪ್ ಲೈನ್ ಮಲ್ತ. ಪೈಪ್ ಲೈನ್ ಮಲ್ತನ ಆ ಗುಂಡಿ ತಿತ್ತದ ಬುಕ್ಕ ದೈನಂಡ ಐಕ್ ಪೈಪ್ ಲೈನ್ ಮಲ್ತಜಿಂಡ ಇಜ್ಜಿನ ನೀರು ಬೋಡತ್ತ ದೈಕ್ಲೇಕ್ ಐಕ್. ತೂಲೆ ತೂಲೆ, ಕಾರು ತಾರುಂಡು. ಎನ್ನ ಕಾರ್ ಉಲಾಯಿ ಪೋಪುಂಡು ಆತು. ತೂಲೆ ತೂಲೆ, ಒಂದು ಸ್ಪಿಂಕ್ಲೈನ್ ಸ್ಪಿಂಕ್ಲೈನ್ ಕುಟ್ಟಿ ಫುಲ್ಲು ಬಗ್ಗದುಂಡು ಫುಲ್ಲು. ತೂಲೆಗೆ, ಮುಲ್ಪ ಒಂದು ಮಾತ್ರ ತೋಜುನ. ಅಲ್ಪ ಪೂರ ಮಣ್ಣಡಿಟುಂಡು, ಮುಲ್ಪ ದಾಲ ಇಜ್ಜಿ. ಫುಲ್ಲು ತೂಲೆಗೆ, ಮಣ್ಣು ಏತ್ ಅಡಿಟುಂಡು, ಮಿತ್ತುಡು ಏತ್ ಪೈಪ್ ಬತ್ತದುಂಡು. ಫುಲ್ಲು ಬೊಲ್ಲ ಪೋಯಿನ. ಅಪ್ಪಗ್ ಚೂರು ಅವು ಒಂಜಿ ಮಂಡೆ ಬೆಚ್ಚ. ಸ್ಪಿಂಕ್ಲರ್ ಪೂರ ಪೈಪ್ ಲೈನ್ ಮಲ್ತದ ಬೊಕ್ಕ ಮಣ್ಣು ಫುಲ್ಲು ಬೊಲ್ಲ ಪೋಂಡತ್ತ ಅಂದ್. ಪಂಡ ಎಂಕ್ಲ ಸೈಡ್ ಮಣ್ಣು ದೆತ್ತದು ಪಾಡ್ದನ. ಪಂಡ ಮೂಲು ಮಸ್ತ್ ಮಣ್ಣು ಇತ್ತುಂಡು. ಮಣ್ಣು ದೆತ್ತದು ಸೈಡ್ ಪಾಡ್ದನ, ದಾಲ ಅಂಚದಲ ಆವಂದುಂದು. ಬಟ್ ಫುಲ್ಲು ಪೋತುಂಡು. ಏರೆಗಾಂಡಲ ಬೇಜಾರು ಆವಂದು ಫ್ರೆಂಡ್ಸ್. ಮಲ್ಲಿಗೆ ಫುಲ್ ಒಂದು ಒಂದು ಫುಲ್ ಈತ್ ಫುಲ್ ಗುಂಡಿ ಮಲ್ತಿತ್ತ. ಒಂದು ಫುಲ್ ಈತ್ ಗುಂಡಿ ಮಲ್ತಿತ್ತ. ಇತ್ತ ಪೈಪ್ ಲೈನ್ ಮಾತ್ರ ತೋಜಿನ. ಒಂಜಾಂಡಲ ಗುಂಡಿ ತೋಜಿನ ಪಲ್ಲೆಗೆ. ನಿಕ್ಲೆನ್ನೇರು ಉಂದಾಯ್ತು ಖಾಲಿ ಪೈಪ್ ಉಂಡತ ಅಂದ್ ಅಂದ್. ತುಲೆ, ಪೈಪ್ ಈ ಫುಲ್ ಈತ್ ಎತ್ತರಿತ್ತು ನಮ್ಮ, ಫುಲ್ ಎತ್ತರಿತ್ತು ಮಣ್ಣು. ಅಂಚ ಮಣ್ಣು ದಡಿಟ್ಟು ಪೈಪ್ ಲೈನ್ ಪಾಡ್ದನ ಅಂತ ದೈಕ್ ನೀರು ಬೋಡತ್ತ ಐಕ್. ಒಂದು ಫುಲ್ ಮಣ್ಣು ಫುಲ್ ಬೊಲ್ಲ ಪೋದು ಪೈಪ್ ಮಾತ್ರ ಹೊಡಿತಾನೆ. ಅವಲ ಪೈಪು ಕೆಲವು ಫುಲ್ ತುಂಡಾತುಂಡು ಅಂಚ. ಒಂಜಿಲ ಗುಂಡಿ ದಾಲ ತೋಜೊಂದಿಜ್ಜಿ. ಇಂಚಿ ಪೆತ್ತಲ ಪೂರ ಬರ್ಪ ಅಂದಂದು ಮಲ್ತಿತ್ತ, ತಂತಿ ಮಲ್ತಿತ್ತ. ತಂತಿ ದಾಯ ಮಲ್ಪುನ? ವೇಸ್ಟ್ ಮಲ್ತುನ, ವೇಸ್ಟ್. ಮೂಲ್ ತುಲೆಗೆ, ಫುಲ್ಲು ಮಣ್ಣು ಬುಲ್ಲ ಪೋತನ. ತುಲೆ, ಫುಲ್ ಬಿಚ್ಚಿದೆ ಪೋತುಂಡು. ಪೈಪ್ ಮಾತ್ರ ತೋಜುನ. ಏರಂಡ ಎನ್ನಿವೆರ್ ಮುಕ್ಲೆ ಮರ್ಲ್ ಖಾಲಿ ಪೈಪ್ ಪಾಡ್ದು ಇತ್ತೇರ್ ಅಂದ್, ದೈ ಗುಂಡಿ ನಡ್ತಿಜೆರ್ ಅಂದ್. ಅಂಚ ಆತುಂಡು, ಗುಂಡಿ ಮಲ್ತಿಜ್ಜೆರ್ ಅಂದ್ ಪನ್ವೇರ್. ತುಲೆ, ಮುಲ್ಪಲ ಉಂಡು ಪೈಪ್ ಫುಲ್ ಉಂದು ಆತುಂಡು. ಈ ಕಲ್ಲು ಪೂರ ಸೈಡ್ ಇತ್ತುಂಡು. ಒಂದು ಎಲ್ಲೆ ಕನಿತ್ತ ಲೆಕ್ಕ ಇತ್ತುಂಡು ಅವ, ಎಲ್ಲೆ ಕನಿತ್ತ ಲೆಕ್ಕ ಇತ್ತುಂಡು. ಅವು ಫುಲ್ ಇತ್ತೆ. ಬರ್ಸಾಗ ಫುಲ್ ಅವು ಮಣ್ಣು ಬರ್ತದತ್ತ. ಮಣ್ಣು ಬಂದಾಗ ಫುಲ್ ಒಂದು ಮಣ್ಣು ಪೂರ ಬೊಲ್ಲ ಪೋಂಡತ್ತ. ಬೊಲ್ಲ ಪೋನಾಗ ಒಂದು ಫುಲ್ ಕನಿ ಇತ್ತು, ನಾವು ತೋಟದಲೇಕ ಅದು ಗೊತ್ತುಂಡು ಅಂಚ. ಮೂಲೊಂಜಿ ಚೂರು ಗುಂಡಿ, ಚೂರು ಗುಂಡಿ ಮಲ್ತದ ಅಂದು ತೋಜಿಂಡ ಆತೆ. ಮಸ್ತ್ ಬೇಜಾರಪ್ಪಂಡು ದಾದ ಮಲ್ಪಿನ ಹಣೆ ಬರಾತೆ. ವರ ದೇವೇರು ಬಂಗ ಕೊರ್ಂಡ ಬುಕ್ಕರ ದೇವೇರು ನಮಕ್ ಎಡ್ಡೆಂದ ಸುಖ ಕೊರ್ಪೇರು ಪನ್ಪೆರ ತಂಚ. ಬಂಗ ಪೂರೆರೆಗ್ಲ ಬಂಗ ಇಪ್ಪುಂಡತ್ತೆ. ಒಂದು ಆ ಪೈಪ್ ಲೈನಿಗೆ ಪೈಪ್ ಲೈನ್ ಮಲ್ತ ಐಕೆ ಅಮೌಂಟ್ ವೇಸ್ಟ್, ಗುಂಡಿ ಮಲ್ತ ಒಂದು ಜೆ ಸಿ ಪಿಡು ಐತ waste, full waste ಮಲ್ತಂದ full waste. ಇತ್ತೆ ಪೈಪ್ಲಾತಿ ಕೆಲವು ತುಂಡಾತನ ಪೈಪ್ ಪೂರ, ಅವಲ ವೇಸ್ಟ್. ನನ್ನ ಪಿರ ಫಸ್ಟ್ ಇರ್ದೆ ಮಲ್ಪಡತ್ತಿ ಅವಲ ನನ್ನ ಪೋಡಿಗ ಮಣ್ಣು ಪಿರ ಜಾರಿಪುಂಡದ ಅದನ್ನು ಪೋಡಿಗ. ಯಾನ್ ವೀಡಿಯೋ ಮಲ್ಪುನಂದು ಇಜ್ಜಂಡ್. ಇತ್ತೆ ಇಲ್ಲಲು ಬೇನಿ ಪಂಡ ದಾಯಿ ವೀಡಿಯೋ ಮಲ್ತನ ಪನ್ವೇರು. ಆಂಡ ಇಂಕ ನಿಗ್ಲೆಟ್ಲ ಒಟ್ಟುಗುಲ ಶೇರ್ ಮಲ್ಪುಗ. ಐನ ಅಪ್ಪ ಇಬೇತೆ ಎರಡಲ್ಲ ಪಂಡ್ರ ಪೋಪುಜೆರು ದಾಯೆಗ್ ಇಪ್ಪಡ್ ಮಲ್ಲೆಜಿ ನಮ್ಮನೆ ಬೇನೆ ನಮ್ಮನೆ ನಲ್ಪುಗ ಅಂತ ಪನ್ಪೇರು. ಅಂಚ ನಿಕ್ಲೆಗ್ ಪನ್ಕಂದ ಆಂಡ್, ಐಕೋಸ್ಕರ ಶೇರ್ ಮಲ್ತನ. ದಾನ್ ತಪ್ಪದಿತ್ತನ ಸಾರಿ. ಬಲ್ ದಾಯಿಗ್ ಒಂದಿನ ಪೂರ ತೋಜವಾಲುಂದು ನಿಕ್ಲೆ ಎನ್ನಿವರ, ಐಕ್ಕೋಸ್ಕರ ಪನ್ನ ಸಾರಿ ಉಂದು. ಒಂದು ಪೂರ ತಂತಿ ಮಲ್ತನ ವೇಸ್ಟ್ ಪೊಕ್ಕಡೆ. ಸರಿ friends, bye, take care. ನನ್ನೊಂಜಿ video ಅಂತ ತಿಕ್ಕುವೆ.